ನಮಸ್ಕಾರ ಫ್ರೆಂಡ್ಸ್, ಇನಿ ಮನ್ಪುಗ ಬಟರ್ ಕ್ರೀಮ್ ಚಾಕ್ಲೇಟ್ ಕೇಕ್ ಅವೆ ನಿಂಚ ಮನ್ಪುನಿ ಪಂದು ತೂಕನಿ ಬಲೆ ಇತ್ತ ಇಕ್ ಬೋಡಾಯಿನ ಸಾಮಾನುಲೇನು ತೂಕ ಮೈದಾ 1 ಕಪ್ಪು, ಕೋಕೋ ಪೌಡರ್ ಅರ್ಧ ಕಪ್ಪು, ಸಕ್ಕರೆ ಅರ್ಧ ಕಪ್ಪು, ಉಪ್ಪು, ಬೇಕಿಂಗ್ ಪೌಡರ್, ಬೇಕಿಂಗ್ ಸೋಡಾ, ಇನ್ಸ್ಟೆಂಟ್ ಕಾಪಿದ ಪೊಡಿ, ತೆತ್ತಿ, ಪೇರು, ಎಣ್ಣೆ, ವೆನಿಲಾ ಎಸೆನ್ಸ್. ನನೆತ್ತೆ ಒಂಜಿ ಕುಕ್ಕರ್ನ ಗ್ಯಾಸ್ ಹಿಡ್ದೀಕ ಐಕ್ ಉಪ್ಪುನು ಪಾಡೊಂದುಲ್ಲೆ. ಉಪ್ಪುನು ಪಾಡ್ದ ಅವೇನು ಬೆಚ್ಚಾಯರೆ ಬಿಡೋಡು. ಇತ್ತ ಒಂಜಿ ರಿಂಗನ್ ದೀವೊಂದುಲ್ಲೆ. ಬೆಚ್ಚಾಯರೆ ದೀನಾಗ ಲಬ್ಬರ್ ಕಿಟ್ಟಲ್ನ ಬಕ್ಕ ವಿಜಿಲ್ನ ಪಾಡುನ್ನ ಬೊರ್ಚಿ ಇತ್ತ ಅವೇನು ಫ್ರೀ ಇಟ್ಟಾಯರೆ ಬುಡ್ಕ. ಕೇಕ್ ಮೌಲ್ಡುನು ಗ್ರೀಸ್ ಮನ್ಪೋಡು. ಗ್ರೀಸ್ ಮನ್ಪೆರೆ ಒಂತ ಎಣ್ಣೆನ ಪಾಡೊಂದೆ. ಇಜಂಡ ತುಪ್ಪ ಅತಂಡ ಬೆಣ್ಣೆಲ್ನ ಪಾಡೋಲಿ. ಇತ್ತ ಐಕ್ ಬಟರ್ ಪೇಪರ್ನ ಪಾಡೊಂದುಲ್ಲೆ. ಬಟರ್ ಪೇಪರ್ನ ಅವೇ ಶೇಪುಡು ಕಟ್ ಮಂತದು ಅವೇನು ಪಾರ್ದು ಬಿಡೋಡು. ನೆನ್ ಮಾತ ಫಸ್ಟೇ ಮಂತ್ ದೀವೋಡು. ಇತ್ತ ಅರ್ಧ ಕಪ್ಪು ಬೆಚ್ಚ ನೀರಿಗೆ ಇನ್ಸ್ಟೆಂಟ್ ಕಾಪಿದ ಪೊಡಿನ ಪಾರ್ದು ದೀವೋಡು. ಇತ್ತ ಒಂಜಿ ತೆತ್ತಿನ ಪುಡತ್ ಪಾಡೊಂದುಲ್ಲೆ. ಐಕ್ ಇತ್ತ ಎಣ್ಣೆನ ಪಾಡೊಂದುಲ್ಲೆ, ವೆನಿಲಾ ಎಸೆನ್ಸ್, ಪೇರು, ಇತ್ತೆ ಕಾಪಿದ ಪೊಡಿ ಕಲತ್ ದಿನ ನೀರ್ನ ಐಕ್ ಪಾಡೊಂದುಲ್ಲೆ. ಅವೇನು ಮಾತ ಸರಿಟ್ ಮಿಕ್ಸ್ ಮಂತದು ದೀವೊನ್ಲಿ. ಇತ್ತ ಮೈದಾ ಪಾಡೊಂದುಲ್ಲೆ. ಮೈದಾನು ಗಾಲಿ ಸೋಡಾ ಐಕ್ ಬೋಡಾದು ಗಾಲಿ ಸರ ಪಾಡೊಂದುಲ್ಲೆ. ಕೋಕೋ ಪೌಡರ್ ಪಾಡೊಂದುಲ್ಲೆ. ನೇನು ಮಾತ ಗಾಲಿ ಸೋಡು. ಇತ್ತ ಬೇಕಿಂಗ್ ಸೋಡಾ, ಬೇಕಿಂಗ್ ಪೌಡರ್, ಅಂಚನೆ ಉಪ್ಪು, ನೇನು ಗಾಲಿ ಸೋಡು ನೆಟ್ದಾಲ ಕಜ್ಜವ ಉಂದು ಇತ್ತಂಡ ಮಾತ ಸಪ್ರೇಟ್ ಆಪುಂಡು. ಇತ್ತ ಸಕ್ಕರೆ ಪಾಡೊಂದುಲ್ಲೆ. ಅವೇನು ಮಾತ ಸರಿಟ್ ಮಿಕ್ಸ್ ಮಂತ್ಪೊಡು. ಪೌಡರ್ನ ಮಾತ ಗಾಲಿಸದು ಪಾಡ್ನ ಎಡ್ದಾದು ಕೇಕ್ ಸಾಫ್ಟ್ ಆದು ಬರ್ಪುಂಡು. ಐಕ್ ಬೋಡಾದು ಗಾಲಿಸದು ಪಾಡ್ನಿ. ಇತ್ತ ಲಿಕ್ವಿಡನ್ನು ಮಾತ ಐಕ್ ಪಾಡ್ಗ. ಲಿಕ್ವಿಡ್ ಕಲತ್ ದೀದಿತ್ತತೆ ಪೇರವು ಮಾತ ಅವೇನ ಐಕ್ ಪಾಡೋಡು. ಹೊರನೆ ಪಾಡ್ನ ಬೊರ್ಚಿ ಏತ್ ಬೋಡು ಪಂದು ತೂದು ತೂದು ಪಾಡ್ನಾಂಡು. ಇತ್ತ ಯಾನ್ ಹೊರ ಪಾರ್ದು ಅಂತ ಮಿಕ್ಸ್ ಮಂತೊಂದುಲ್ಲೆ. ಪಿರೋರ ಯಾನ್ ಮಾತೆಲ್ನ ಪಾಡಿಯೆ ತವೇನ್ಲ ಮಿಕ್ಸ್ ಮಂತೊಂದುಲ್ಲೆ. ಫಸ್ಟ್ಗೆ ನಮ್ಮ ಅವೇನು ಮಿಕ್ಸ್ ಮನ್ಪೋಡು. ಐದ ಪಕ್ಕ ಎಲೆಕ್ಟ್ರಿಕ್ ಬೀಟರ್ ಬೋಡಂಡ ಅವೇನು ಬೀಟ್ ಮಂತುಂಡು. ನೇನು ಫಸ್ಟಿಗೆ ಮಿಕ್ಸ್ ಮನ್ಪೋಡು. ಇಜಂಡ ಎಲೆಕ್ಟ್ರಿಕ್ ಬೀಟರ್ ಪಾಡ್ನಾಗ ಅವು ಪೊಡಿ ಮಾತ ರಾಪುಂಡು. ಐಕ್ ಬೋಡದು ಫಸ್ಟಿಗೆ ಇಂಚ ಮಿಕ್ಸ್ ಮಂತೊನೋಡು. ಇತ್ತ ಎಲೆಕ್ಟ್ರಿಕ್ ಬೀಟರ್ಡ್ ಬೀಟ್ ಮಂತೊಂದುಲ್ಲ ಯಾನು. ಫಸ್ಟಿಗೆ ಸ್ಲೋ ದೀದು ಬೀಟ್ ಮನ್ಪೋಡು, ಬಕ್ಕ ಸ್ಪೀಡ್ ದೀದು ಬೀಟ್ ಮಂತುಂಡು. ಮಸ್ತ್ ಪೊರ್ತು ಬೀಟ್ ಮನ್ಪುನ ಬುರ್ಚಿ ಸಕ್ಕರೆ ಗರಗಿನೇಟ ಬೀಟ್ ಮಂತುಂಡು. ಇತ್ತೆ ಕೇಕ್ ಬ್ಯಾಟರ್ ರೆಡಿ ಆತುಂಡು. ನೇನು ನನೆತ್ತ ಕೇಕ್ ಮೌಲ್ಡುಗು ಪಾಡೊಂದುಲ್ಲೆ. ಗ್ರೀಸ್ ಮಂತದ ಬಟರ್ ಪೇಪರ್ ಪಾಡ್ದಿನ ಕೇಕ್ ಮೌಲ್ಡುಗು ನೇನು ಪಾಡೊಂದುಲ್ಲೆ. ಕೇಕ್ ಮೌಲ್ಡುಗು ಬ್ಯಾಟರ್ನ ಪಾಡ್ನಾಕ ಅವೇನು ಟ್ಯಾಪ್ ಮನ್ಪೋಡು. ಇತ್ತ ಅವೇನು ಬೆಚ್ಚ ಆತಿನ ಕುಕ್ಕರ್ ದೊಲೈ ದೀವೊಂದುಲ್ಲೆ. ಲಿಡ್ದ ಗ್ಯಾಸ್ ಕಿಟ್ಟಲ್ನ ವಿಜಿಲ್ನ ದೆಪ್ಪೋಡು. ಐದ ಪಕ್ಕ ಲಿಡ್ಡನ್ನು ಕ್ಲೋಸ್ ಮಂತದು 5 ನಿಮಿಷ ಮೀಡಿಯಂ ಫ್ಲೇಮ್, 30-35 ನಿಮಿಷ ಲೋ ಫ್ಲೇಮುಡು ಬೇಯ್ಪೋಡು. ಇತ್ತ ಲಿಡ್ ಓಪನ್ ಮನ್ಪುಗ ನೇನು ಬೇಯ್ತದನ್ನ ಪಂದು ಚೆಕ್ ಮನ್ಪೋಡು. ಕಡ್ಡಿ ಕ್ಲೀನ್ ಆದ ಬತ್ತನ ಬೇಯ್ತದನ್ನ ಪಂದರ್ಥ. ಬೆಣ್ಣೆ, ಸಕ್ಕರೆದ ಪೊಡಿ, ಕೋಕೋ ಪೌಡರ್, ವೆನಿಲಾ ಎಸೆನ್ಸ್. ಇತ್ತೊಂಜಿ ಬಾಜನಾಗ ಬೆಣ್ಣೆನ ಪಾಡೊಂದುಲ್ಲ. ಅವೇನು ಬೀಟ್ ಮನ್ಪೋಡು. ಬೆಣ್ಣೆನು ರೂಮ್ ಟೆಂಪರೇಚರ್ಗೆ ದೀದ ಅವೇನು ಬಕ್ಕ ಬೀಟ್ ಮನ್ಪೆರೆ ಪಾಡೋಡು. ಫ್ರಿಜ್ದ ಉಲಾಯ್ ದೀದಿತ್ತನ ಅವೇನು ಪಿದಾಯ್ ದೀವೋಡು. ಅವು ರೂಮ್ ಟೆಂಪರೇಚರ್ಗೆ ಬತ್ತಿನಕ ಅವೇನು ಬೀಟ್ ಮನ್ಪೆರೆ ಪಾಡೋಡು. ಬೆಣ್ಣೆನು ಬೀಟ್ ಮಂತದಾತನು. ಇತ್ತ ಸಕ್ಕರೆದ ಪೊಡಿನು ಕೋಕೋ ಪೌಡರ್ನ ಪಾರ್ದು ಗಾಲಿಸೊಂದುಲ್ಲೆ. ಉಪ್ಪು ಇಜ್ಜನ್ನ ಬೆಣ್ಣೆನು ನೆಕ್ ಯೂಸ್ ಮನ್ಪುಲಿ. ನೇನು ಗಾಲಿಸದಾತುಂಡು. ನನೆತ್ತ ಅವೆಲ್ಲ ಬೀಟ್ ಮನ್ಪುಗ. ಬೀಟ್ ಮನ್ಪುನ ಹಿಡ್ದುಂಬು ಅವೇನು ಹೊರ ಬೆಣ್ಣೆದೊಟ್ಟಿಗೆ ಮಿಕ್ಸ್ ಮನ್ಪುಲೆ. ಇತ್ತ ವೆನಿಲಾ ಎಸೆನ್ಸನ್ನು ಪಾಡೊಂದುಲ್ಲೆ. ನನೆತ್ತ ಬೀಟ್ ಮನ್ಪುಗ. ಬೀಟ್ ಮನ್ಪುನ ಫಸ್ಟ್ ಸ್ಲೋ ದೀದು ಬಕ್ಕ ಫಾಸ್ಟ್ ದೀದು ಬೀಟ್ ಮಂತುಂಡು. ಇತ್ತ ಬೀಟ್ ಮಂತದಾತುಂಡು. ಕ್ರೀಮ್ ರೆಡಿ ಆತುಂಡು. 10 ನಿಮಿಷ ಫ್ರಿಜ್ ದೊಲೈದೀದು ನೇನು ಸೆಟ್ ಮನ್ಪುಲೆ. ಇತ್ತ ಕೇಕ್ ಚೌಲಿ ಆತುಂಡು. ಅವೇನು ಪ್ಲೇಟಿಗೆ ಪಾಡೊಂದುಲ್ಲ. ಇತ್ತ ಬಟರ್ ಪೇಪರ್ನ ದೆತ್ತೊಂದುಲ್ಲೆ. ನನ್ನ ಇತ್ತ ಕೇಕನ್ನು ಕಟ್ ಮನ್ಪುಗ. ಕೇಕ್ ಚೌಲಿ ಆಯ್ನ ಬಕ್ಕನೆ ಕೇಕನ್ನು ಕಟ್ ಮನ್ಪೋಡು. ಕೇಕ್ ಕಟ್ ಮನ್ಪುನ ಪರ್ತದ ಬಿಸತೆನೆ ಯೂಸ್ ಮನ್ಪುಲೆ. ಇಜಂಡ ಕೇಕದ ಶೇಪೇ ಚೇಂಜ್ ಆವು ಐಕ ಬೋಡಾದು. ಕೇಕನ್ನು ಕಟ್ ಮಂತದಾತುಂಡು. ಇತ್ತ ಕೇಕ್ ಬೋರ್ಡುಗು ಅಂತೆ ಕ್ರೀಮನ್ನು ತಾಗದು ಕೇಕದ ಒಂಜಿ ಪೀಸನ್ನು ಐತ ಮಿತ್ತು ದೀವೊಂದುಲ್ಲೆ. ಇತ್ತ ಐಕು ಶುಗರ್ ಸಿರಪ್ನು ಪಾಡೋಡು.
ಒಂತ ನೀರಿಗೆ ಸಕ್ಕರೆಯನ್ನು ಪಾಡ್ದು ಅವೇನು ಕಲತದು ಅವು ಸಿರಪ್ಪುನು ನೆತ ಮಿತ್ತು ಪಾಡ್ನಾಂಡು ಕೇಕ್ದ ಮಾತ ಕಡೆಕ್ಲ ತಾಗುನಂಚನೆ ಪಾಡ್ನಾಂಡು ಇತ್ತೆ ಕ್ರೀಮುನು ಪಾಡೊಂದುಲ್ಲೆ. ಕ್ರೀಮುನು ಫ್ರಿಜ್ಜಿದೊಲೈ ದೀಂಡ 10 ನಿಮಿಷ ಅವು ಪೊರ್ಲು ಸೆಟ್ ಆಪುಂಡು. ಕೇಕ್ಗೆ ಐಸಿಂಗ್ ಮನ್ಪುನಾಗ ಸುಲಭ ಆಪುಂಡು. ಐಕ್ ಬೋಡದು ಫ್ರಿಜ್ಜಿದೊಲೈ ದೀದು 10 ನಿಮಿಷ ಸೆಟ್ ಮಂತೋನ್ಲೆ. ನಿಕ್ಲೆಗೆ ಏತು ಕ್ರೀಮ್ ಬೋರ್ಡು ಪಂದು ತೂದು ಪಾಡ್ನಾಂಡು ಇತ್ತ ಪಿರೊಂಜಿ ಕೇಕ್ದ ಪೀಸನ್ನ ಐತ ಮಿತ್ತು ದೀವೊಂದುಲ್ಲೆ. ಐಕಲ ಶುಗರ್ ಸಿರಪ್ಪನ್ನು ಪಾಡೋಡು. ಶುಗರ್ ಸಿರಪ್ಪನ್ನು ಜಾಸ್ತಿ ಪಾಡ್ನ ಬುಡ್ಚಿ ಅಣ್ಣ ಮಾತ ಕಡೆಕ್ಲ ತಾಗುನಂಚನೆ ಪಾಡ್ನಾಂಡು ಇತ್ತ ಪಿರ ಕ್ರೀಮುನು ಪಾಡೊಂದುಲ್ಲೆ. ಕ್ರೀಮುನ್ನು ಮಾತ ಕಡೆಕ್ ತಾಗುನಂಚನೆ ಪಾಡ್ನಾಂಡು. ಕೇಕ್ದ ಮಿತ್ತದ ಭಾಗನ ಯಾಪಲ ಅಡಿಕ್ ದೀವೋಡು, ಅಡಿತ್ತ ಭಾಗನ ಮಿತ್ತು ದೀವೋಡು. ಅಡಿತ್ತ ಭಾಗ ಯಾಪಲ ಕ್ಲೀನ್ ಬರ್ಪುಂಡು ಐಕ್ ಬೋಡಾದ ಅಂಚ ಮನ್ಪುನಿ. ನಿಕ್ಲೆಗೆ ಶೇಪ್ ಸರಿ ಬತ್ತಿಜಂಡ ಅರ್ಧ ಗಂಟೆದ ಪೊರ್ತು ಕೇಕನ್ನು ಫ್ರಿಜ್ಜಿದೊಲೈದಿ ಇಲ್ಲಿ. ಐದ ಬಕ ಐಸಿಂಗ್ ಮನ್ಪುನಾಗ ಬೆಚ್ಚ ನೀರಿಗೆ ನೈಫ್ನು ಮುರ್ಕದು ಐಸಿಂಗ್ ಮಂತುಂಡಾಂಡು ಅಪ್ಪಗ ಕ್ಲೀನ್ ಆದು ಬರ್ಪುಂಡು. ಇತ್ತೆ ಚಾಕ್ಲೇಟ್ ಪೌಡರ್ನ ಐತ ಮಿತ್ತು ಪಾಡೊಂದುಲ್ಲೆ. ಚಾಕ್ಲೇಟನ್ನು ಪೆರೆದು ಅವೇನು ಪಾಡೊಂದುಲ್ಲೆ. ಇತ್ತೆ ಐತ ಮಿತ್ತು ಒಂಜಿ ಡಿಸೈನ್ ಬುಡ್ಪ ಒಂದುಲ್ಲೆ. ಫ್ಲವರ್ದ ಡಿಸೈನ್ ಬುಡ್ಪ ಒಂದುಲ್ಲೆ. ನಿಕ್ಲೆಗೆ ಆ ಡಿಸೈನ್ ಇಷ್ಟೊಂಡು ಅಂಚ ಡಿಸೈನ್ ಬುಡ್ಪಣ್ಣಾಂಡು. ಫ್ಲವರ್ ಮನ್ಪೆರೆ ವಿಪ್ಡ್ ಕ್ರೀಮುನು ಯಾನು ಯೂಸ್ ಮಂತೊಂದುಲ್ಲೆ. ಇತ್ತೆ ತಿರ್ತಲ ಅಂಚನೆ ಡಿಸೈನ್ ಬುಡ್ಪೋಡು. ನಿಕ್ಲೆ ವಾ ಡಿಸೈನ್ ಇಷ್ಟೊಂಡು ಅವೇನು ಬುಡ್ಪಣ್ಣಾಂಡು. ಕೇಕ್ ರೆಡಿ ಆಯ್ನೆ ಅವೇನು ಫ್ರಿಜ್ಜಿದೊಲೈ ದೀಲೆ ಅರ್ಧ ಒಂಜಿ ಗಂಟೆದ ಪೊರ್ತು ಸೆಟ್ ಆಯರೆ ದೀಲೆ ಅಪ್ಪಗ ಟೇಸ್ಟ್ ಎಡ್ಡೆ ಬರ್ಪುಂಡು. ನಿಕ್ಲೆ ಬೋರ್ಡ್ ಇತ್ತಂಡ ಚಾಕ್ಲೇಟನ್ನು ಸೈಡ್ಗ್ಲ ಪಾಡೋಲಿ ಅಂಡ ಡಿಸೈನ್ ಮನ್ಪುನೇರ್ ದುಂಬು ಪಾಡ್ಲೆ ಡಿಸೈನ್ ಮಂತಿನಕ ಪಾಡೋರ್ಚಿ ಅವು ಗಲೀಜ್ ಆಪುಂಡು. ಇತ್ತೆ ಮಿಡ್ಲಡ್ಲ ಒಂಜಿ ಫ್ಲವರ್ನ ಮನ್ಪುಗ ಐಕು ಆ ಜಾಗೇನು ಒಂತ ಬುಡ್ಪದ ಇದಕ ಫ್ಲವರ್ನ ಮನ್ಪೊಡು. ಇತ್ತೆ ಕೇಕ್ ರೆಡಿ ಆತಂಡು. ಎಂಚುಂಡು ಪಂದು ಕಮೆಂಟ್ ಮಂತದು ಪನ್ಲೆ. ಎನ್ನ ಚಾನೆಲ್ನ ಸಬ್ಸ್ಕ್ರೈಬ್ ಮಂತದ್ ಜಂಡ ಸಬ್ಸ್ಕ್ರೈಬ್ ಮನ್ಪೆರೆ ಮರಪೊಚ್ಚಿ. ಥ್ಯಾಂಕ್ ಯು.